ಗೈಸ್, ಗುಡ್ ಈವ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನ್ ಏನಿಲ್ಲ ಬೇಲೆರ್ದು ಬತ್ತಿನ ಆತ್ರೆ ಇನ್ನು ಬೇಲೆರ್ದು ಬತ್ತಿನ ಕೂಡಲೇ ಒಂಜಿ ವ್ಲಾಗ್ ಮನ್ಪೊಡು ನಾಡು ದಯಪಂಡಿಗೆ ನಿಂಗೆ ಮಸ್ತ್ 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 ಹ್ಯಾಪಿ ಆತನ ಬೆದು ತುಲಿನಿ ಇಂಕ ಉಪ್ಪದ್ರ ಮನ್ಪುನೆ ಕಾರ್ದಿಂಚ ಪೋ ಪಂಡಕೇನು ಜೆ ಮೂಲೆಯಲ್ಲಿ ಅಂಚ ಇನಿ ಎಂಕ್ ಕಾಂಡೆ 1K ಸಬ್ಸ್ಕ್ರೈಬರ್ ಆಂಡ್ ಎಂಕ್ ಗೊತ್ತೇಜಿ ಕೋಡೆಯಾನ ನೈಟ್ ತೂದಿತ್ತೆ ಏತಾತನಂದು ಅವಾಗ 988 ಆದಿತ್ತನು ಸಬ್ಸ್ಕ್ರೈಬರ್ ಇನಿ ಕಾಂಡೆ ತುನಾಗ 1K ಸಬ್ಸ್ಕ್ರೈಬರ್ ಅದು ನಾವುಲ ಏರ್ನ ಕಮೆಂಟ್ ಬತ್ತಿತ್ತು ಕಂಗ್ರ್ಯಾಚುಲೇಷನ್ಸ್ 1K ಇಂದು ಯಾನ್ ಅಪ್ಪಗನೆ ತೂಯಿನಿ ಅಂದ 1K ಆಂಡ ಅಂದು ತೂನಾಗ ಅಂದು 1K ಸಬ್ಸ್ಕ್ರೈಬರ್ ಆತನು ಮಸ್ತ್ ಖುಷಿ ಆಣಿಂಕ್ ನಿಕ್ಲೆಗ್ ಸಾಂಗ್ ಕೇನೊಂದಿಪ್ಪು ದೇವೇರ್ ನಾವು ಮುಲ್ಪ ಮಂದಿರ ಡಿನಿ ಫ್ರೈಡೆ ಆಯ್ತಾ ಅಂಚ ಭಜನೆ ಉಂಟು ಅಂಚ ಸಾಂಗ್ ದಿತ್ತೇರು ಮೈಕಡ್ ಅಂಚ ಅವು ಕೇನೊಂದಿಪ್ಪು ನಿಕ್ಲೆಗ್ ಬೊಕ್ಕ ದಾದ ಪಂಡ ಒಂದು ಪೂರ 1K ಸಬ್ಸ್ಕ್ರೈಬರ್ ಆಯರೆ ಮಾತ ಕಾರಣ ನಿಕ್ಕುಲೆ ಈತ ಸಪೋರ್ಟ್ ಮಂತದು ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತಿನೇಟಿ ಇಂಕ್ 1K ಸಬ್ಸ್ಕ್ರೈಬರ್ ಆಂಡಿ ನಿಕ್ ಮಸ್ತ್ ಖುಷಿ ಆಂಡಿ ಇಂಕ್ ಎಂಕೆ ಅವರ ನಂಬರ್ ಆಯ್ಜಿ ಅಂದ ಎಂಕಲ 1K ಆಂಡ ಅಂದು ಯಾನ್ ಎನ್ನಿದೆ ಈ ಚಾನಲ್ ಸ್ಟಾರ್ಟ್ ಮನ್ಪುನಾಗ ಫಸ್ಟ್ಗೆ ಪಂಡ ಇಂಕ್ ಫಸ್ಟ್ಗೆ ಬೇಗನೆ ಆಂಡು ಸಬ್ಸ್ಕ್ರೈಬರ್ ಒಂಜಿ 200 300 350 ಅಂಚ ಮಾತ ಒಂಜಿ ಬೇಗ ಆತನ ಎಂಕ್ ಬೊಕ್ಕ ಒಂತೆ ಸ್ಲೋ ಆಂಡ್ ಯಾನಪ್ಪಗೆನ್ಯ ನಾನು ಎಂಕ್ ಸಬ್ಸ್ಕ್ರೈಬರ್ ಆವಂದು ಈತೆರ ಅಂದು ಇಡೆಗೆ ಉಂತು ನಾದಿಪ್ಪೊಂದು ಒಂತೆನೆ ಆಂಡ್ ಬೊಕ್ಕ ಯಾನೊಂಜಿ ಅಕ್ಕನ ಮೆಹಂದಿದ ಒಂಜಿ ವ್ಲಾಗ್ ಪಾರ್ದಿತ್ತೆ ಆ ವ್ಲಾಗ್ಡ್ ಮಸ್ತ್ ವ್ಯೂಸ್ ಪೋಂಡು ಬೊಕ್ಕ ಮಸ್ತ್ ಸಬ್ಸ್ಕ್ರೈಬರ್ ಆಯ್ ರೈಟ್ ಐದು ಬೊಕ್ಕ ಪಿರೊಂಜಿ 800 850 ಅನ್ನ ಕಡೆಗೆ ಉಂತುತ್ತನ್ ಪಿರ ಸ್ಲೋ ಆಂಡ್ ಐದು ಬೊಕ್ಕ ಏನು ಮರಣ ಒಂಜಿ ಸಂಡೇ ಒಂಜಿ ವ್ಲಾಗ್ ಮಂತ್ ಪಾಡ್ಯತಾ ಹೋಮ್ ಟೂರ್ ಬೊಕ್ಕ ಅಪ್ಪನ ನೆನಪುಂದು ಆ ವಿಡಿಯೋ ಮಸ್ತ್ ವ್ಯೂಸ್ ಬರ್ತಂಡು ಐದು ಬೊಕ್ಕ ಪಿರ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ಆಯ್ರು ಐದು ಬೊಕ್ಕ ಇನಿತುನಾಗ 1K ಆದಿತ್ತಡು ಅಂಚ ಮಸ್ತ್ ಖುಷಿ ಆವೊಂದುಂಡು ಇಂಕ್ ಎನ್ನ ವೀಡಿಯೋಸ್ನ ಏರ್ ಮಾತ ತೂತಾರೆ ಲೈಕ್ ಮಂತಿದ್ದಾರೆ ಶೇರ್ ಮಂತಿದ್ದಾರೆ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಬೊಕ್ಕ ಯಾನು ಈ ಟೈಮಡ್ ಕೆಲವೇರ್ನ ಪುದರ್ ಮೆನ್ಷನ್ ಮನ್ಪೋಡೆ ಆಪುಂಡು ಇಂಕ ಮಸ್ತ್ ಸಪೋರ್ಟ್ ಮಂತಿನ ಅಕ್ಲ ವಾಟ್ಸಪ್ಲು ಪೂರ ಶೇರ್ ಮಂತೊಂದಿತ್ತೇರೆ ಎನ್ನ ವೀಡಿಯೋಸ್ನ ಒಂಜಿ ಎನ್ನ ಫ್ರೆಂಡ್ ಅಚ್ಚು ಪಂದ್ ಬೊಕ್ಕ ಎನ್ನ ಅಣ್ಣೆ ದೊಡ್ಡಪ್ಪನ ಮಗೆ ಗಿರೀಶ್ ಅಣ್ಣೆ ಪಂದ್ 6 ಬೊಕ್ಕ ಎನ್ನ ಬೇಲೆ ಪೋಪೆತ ಎಂಕ್ಲ ಆಫೀಸ್ದ ಅಲ್ಪ ಎಂಕ್ಲ ಮೇಡಮ್ ಶೇರ್ ಮಂತೊಂದಿತ್ತೇರು ಬೊಕ್ಕ ಸಂಧ್ಯಾ ಆಂಟಿ ಬೊಕ್ಕ ಪವಿ ಮತ್ತು ಕೆಲವೇರು ಲೇರ್ ಪನ್ನೊಡಾಂಡ ಅಂಚ ಪುದರ್ ಶೇರ್ ಮಂತೊಂದಿತ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲೆ ಮಾತ ಐಟ್ ಗಿರೀಶ್ ಅಣ್ಣೆನ್ ಪಂಡೆ ತಾರ್ನಲ್ಲ ಬೊಕ ಎನ್ನ ಮೇಡಮ್ನಲ್ಲ ಚಾನಲ್ ಉಂಡು ಐಲ್ನ ನಿಕಲ್ ತೂಲೆ ಅಕ್ಲ ಚಾನಲ್ ಕೂಡ ಅಕ್ಲ ವೀಡಿಯೋಸ್ ತೂಲೆ ನಿಕ್ಲೆಗ್ ಇಷ್ಟಾಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಕ್ಲ ವೀಡಿಯೋಸ್ನ ಅಕ್ಲೆಗ್ಲ ಮಸ್ತ್ ಸಪೋರ್ಟ್ ಕೊರೋಡು ಇಂಚನೆ ನಿಕಲ್ ಯಾನು ಅಕ್ಲನ ಚಾನಲ್ದ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾರ್ದಿಪ್ಪ ಚೆಕ್ ಮನ್ಪುಲೆ ಪೋದುವರ ತೂಲೆ ಅಕ್ಲ ಚಾನಲ್ನ ನಿಕ್ಲೆಗ್ ಇಷ್ಟ ಆಪುಂಡು ಗ್ಯಾರಂಟಿ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಕ್ಲೆ ಇಲ್ಲ ಬೊಕ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಯಾನು ಫಸ್ಟ್ ಚಾನಲ್ ಓಪನ್ ಮನ್ಪುನಾಗ ಒಂತೆ ಸಬ್ಸ್ಕ್ರೈಬರ್ ಆಂಡ್ ಬೊಕ್ಕ ಎಂಕ್ ಫಸ್ಟ್ ಅಪ್ಪಗ ಕಾಲ್ ಮಂತದು ಏನ ಕಸಿನುಲ್ಲೆ ಸಚ್ಚು ಬಂದು ಎನ್ ಕಣ್ಣೆ ಆಪುಂಡಾಯಿ ಆಯೆ ಫೋನ್ ಮಂತದ ಆಯೆ ಮೂಲಿಜ್ಜಿ ಆಯ್ ಪಿದೈವರು ಉಡಿಪುನಿ ಆಯ್ ಫೋನ್ ಮಂತದು ಮನ್ಪು ಮಲ್ಲೆ ಇಜ್ಜಿ ಆಯೆ 1K ಸಬ್ಸ್ಕ್ರೈಬರ್ ಆಯನಕಲ್ನ ಮತ್ತ ಚಾನಲ್ದ ಎಂಕ್ ಲಿಂಕ್ ಮಾತ ಕಡಪುರದು ತೂಲ ಮುಕುಲ್ ಮಾತ ಮಂತೊಂದುಲ್ಲೆ ರಂಚನೆ ಮನ್ಪು ನಿಕ್ಕಿಲ್ಲ ಆಪುಂಡು ಸಬ್ಸ್ಕ್ರೈಬರ್ ಒಂದು ಎಡ್ಡೆ ವೀಡಿಯೋಸ್ ಪಾಡು ಅಂಚ ಇಂಚ ಟ್ರೈ ಮನ್ಪು ಪನೊಂದಿತ್ತೆ ಅಂಚ ಯಾನ್ಲ ಟ್ರೈ ಮಂತು ಎಂಕ್ ಈತ್ ಬೇಗ 1K ಆಪುಂಡು ಯಾನ್ ಎನ್ನಿದೀಜಾಂಡ್ ಪಂಡ ನಾನು ಚಾನಲ್ ಸ್ಟಾರ್ಟ್ ಮಂತೀನಿ 26th ಸೆಪ್ಟೆಂಬರ್ಗ್ ಇನಿಕ್ ಒಂಜಿ ಮೂಜಿ ತಿಂಗೊಲ್ ಕರೀನಿ ಆತ್ರೆ ಜಸ್ಟ್ ಈತ್ ಬೇಗ 1K ಆಪುಂಡು ಯಾನ್ ಎನ್ನಿದೆ ಇಜ್ಜಾಂಡ್ ನನಲ ನಿಕ್ಕಲ್ ಮಸ್ತ್ ಸಪೋರ್ಟ್ ಕೊರೋಡು ಎಂಕ್ 1K ಇತ್ತಿನವು 10K ಆವಡು 10K ಇಡ್ತಿನವು 100K ಆವಡು ಇಂಚನೆ ಸಬ್ಸ್ಕ್ರೈಬ್ ಮಂತೊಂದಿಪ್ಪುಲೆ ವೀಡಿಯೋಸ್ ತುಲೆ ನಿಕ್ಲೆಗ್ ಇಷ್ಟಾಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ ನಿಕ್ಲೆಗ್ ಇಷ್ಟ ಆಯ್ಜನ ಎನ್ನ ಒತ್ತಾಯಿಗೆ ಎಲ್ಲ ಸಬ್ಸ್ಕ್ರೈಬ್ ಮನ್ಪೊಚ್ಚಿ ನಿಕ್ಲೆಗ್ ಇಷ್ಟಾಂಡ ಮಾತ್ರ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ಫಸ್ಟ್ ಗೋರ ಎನ್ನ ಚಾನಲ್ದ ಡಿಸ್ಕ್ರಿಪ್ಷನ್ಗೆ ಪೋದು ತೂಂಡ ನಿಕ್ಲೆಗ್ ಗೊತ್ತಾವು ಐಟ್ ಎನ್ನ ಜಾಯಿಂಡ್ ಡೇಟ್ ಏಪ 2015 ಉಂಡು ಪಂಡ ನಾನು ಯೂಟ್ಯೂಬ್ ಚಾನಲ್ ಓಪನ್ ಆದಿತ್ತಂಡು ಪಂಡ ಯೂಟ್ಯೂಬ್ ಅಕೌಂಟ್ ಓಪನ್ ಮನ್ಪುನಾಗ ಯೂಟ್ಯೂಬ್ ಅಕೌಂಟ್ ಓಪನ್ ಆದಿತ್ತಂಡು 2015 ಅಪ್ಪಗೆ ಗೊತ್ತು ಜಪ ಮೊಬೈಲ್ ಎಂಕ್ ದೆತ್ತಿನ ಆತ್ರೆ ನಾನು ಫಸ್ಟ್ ಮೇ ಬಿ ನಾನು PUC ಇಡಿತ್ತೇನದನ ಅಪ್ಪಾಗ ಯೂಟ್ಯೂಬ್ ಅಕೌಂಟ್ ಕ್ರಿಯೇಟ್ ಆದಿತ್ತಂಡು ಐದು ಬೊಕ್ಕ ಯಾನು
ಯಾನ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಂತೆತ ವೀಡಿಯೋಸ್ ಪಾಡ್ರೆ ಐಕ್ ಒಂತೆ ಸಮಯ ಒಂಜಿ 2-3 ತಿಂಗೊಲ್ಗು ದುಂಬು ಯಾನೊಂಜಿ ರಡ್ಡಿ ಎನ್ನ ಶಾರ್ಟ್ಸ್ ವೀಡಿಯೋ ಎಂದು ರೀಲ್ಸ್ ಮಂತಿನಿ ಏನು ಪಾರ್ದಿತ್ತೆ ಐನ ಅಪ್ಪಗನೆ ಡಿಲೀಟ್ ಮಂತದೇನು ಅಂಚ ಡಿಲೀಟ್ ಮಂತನಲ್ಲ ಎಂಕ 3 ಜನ ಸಬ್ಸ್ಕ್ರೈಬರ್ ಆದಿತ್ತೇರು ಎನ್ನ ಚಾನಲ್ ತೋಚ್ಕೊಂಡಿತ್ತೇನೆ 3 ಸಬ್ಸ್ಕ್ರೈಬರ್ಸ್ ಐ ಬೊಕ್ಕ ಏನು ವೀಡಿಯೋ ಪಾಡ್ರೆ ಸ್ಟಾರ್ಟ್ ಮಂತಿ ಬೊಕ್ಕ ಎಂಕ್ ಚೂರು ಜಾಸ್ತಿ ಒಂದು ಕೊಯ್ನಿ ಸಬ್ಸ್ಕ್ರೈಬರ್ ಇತ್ತೆ 1K ಆತಂಡು ಅಂಚ ಮಸ್ತ್ ಖುಷಿ ಆವೊಂದುಂಡು ನಿಕ್ಲೆ ನೆಕ್ ಮಾತ ಕಾರಣ ಪೂರ ನಿಕ್ಲೆ ಏರ್ ಮತ್ತೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿದ್ದಾರೆ ಲೈಕ್ ಮಂತ್ಪರು ತೂಪಾರು ಬೊಕ್ಕ ಶೇರ್ ಮಂತೊಂದುಲ್ಲಾರ ನಿಕ್ಲೆಗೆ ಒಂದೇ ನಾನು ಡೆಡಿಕೇಟ್ ಮಂತೊಂದುಲ್ಲ ಇದು ಮತ್ತು ನಿಕ್ಲೆದಾದ್ರನೆ ಅಂಚ ಯಾನಿತ್ತೆ ಬೇಲೆರ್ದು ಬತ್ತಿನ ಕೂಡಲೇ ಒಂಜಿ ವ್ಲಾಗ್ ಮನ್ಪೊಡೆ ಪಂದು ಕೊಲ್ಲಿನಿ ಹಠಟ್ ಅಂಚ ಬತ್ತಿನ ಕೂಡಲೇ ಬ್ಯಾಗ್ ದೀದ್ಲ ಅಮ್ಮಡ ಪಂಡೆ ಯಾನ್ ಮಿತ್ತ ಪೋಪೆ ಎಂಕ್ ವೀಡಿಯೋಸ್ ಮಂತಾರೆ ಒಂದು ಪಂಡದು ಬತ್ತೀನಿ ಒಂಜಿ 4 ಗಂಟೆ ಬೇ ರಾಜು ಇಲ್ಲ ತಾಯಿ ಬುಡ್ನೆ ಇಜ್ಜೆ ನಾನು ವೀಡಿಯೋ ಮಾಡ್ತಾರೆ ಅಲ್ಪ ಪೊದುಕುಲು ನಡೆಗ್ಲ ಬರ್ಪುಂಡು ಇಡೇ ಮುಲ್ಪ ಬತ್ತನ ಇಡೇಗ್ಲ ಬರ್ಪುಂಡು ಇತ್ತೆಲ್ಲ ಮೂಲೆ ಉಳ್ಳಿ ಜೇತೊಂದೆ ಅಂಚ ದಾದನ ಗೊತ್ತಿಜ್ಜಿ ಈ ಇಯರ್ ಮಸ್ತ್ ಖುಷಿ ಸ್ಟಾರ್ಟಿಂಗ್ ಡೆ ಎಂಕಲೆಲ್ಲಡೆ 2 ನ್ಯೂ ಮೆಂಬರ್ಸ್ ಬತ್ತನು ಪುಚ್ಚೆ ಪಂಡೆ ಎಂಕೆ ಏತ್ ಇಷ್ಟ ಅಂತ ಗೊತ್ತುಂಡು ನಿಕ್ಲೆಗ್ ಪುಚ್ಚೆ ಬತ್ತನು ಪಿರ ನ್ಯೂ ಇಯರ್ ಅನ್ನಗನೆ ಎಂಕ್ ಜಾಸ್ತಿ ಸಬ್ಸ್ಕ್ರೈಬರ್ ಆವೊಂದು ಬರ್ತೀನಿ ಆತಾತ್ ಫಾಸ್ಟ್ ಎಂಕ್ ಸಬ್ಸ್ಕ್ರೈಬರ್ ಇನ್ಕ್ರೀಸ್ ಆವೊಂದು ಇಜ್ಜಾಂಡಿ ಇತ್ನೇಟ ನ್ಯೂ ಇಯರ್ ಬತ್ತಿ ಬೊಕ್ಕ 1K ಲಾಂಡ್ ಮಸ್ತ್ ಖುಷಿ ಆವೊಂದುಂಡು ಎಂಕ್ ಮಸ್ತ್ ಪಂಡ ಮಸ್ತ್ ಐನು ಎಂಚ ಅಂತ ಪನ್ಪುನಿ ಅನ್ನತ ಮಸ್ತ್ ಚಾ ಇತ್ತೆ ಬನ್ನಾಗ ಬೊಕ್ಕ ಏನು ಬೇಕರಿಗೆ ಮತ್ತು ಪೋದ್ ಬತ್ತೀನಿ ಎಂಕ್ ದಾದನ್ ಗೊತ್ತಿದ್ದೆ ಎಂಕ್ ಓಡಾಡ್ಲ ಪೋಂಡ ವೀಡಿಯೋ ಮನ್ಪೇರ್ನೆ ಮರತ್ತು ಪೋಪುನಿ ನಾನು ಯೂಟ್ಯೂಬ್ ಮಂತೊಂದುಲ್ಲ ಎಂದೇ ಮರತ್ತು ಪೋಪುಂಡ ದಾದನ ಎಂಗೆ ಗೊತ್ತಿಜ್ಜಿ ಒಂದು ವೀಡಿಯೋ ಮನ್ಪಗಾಂದಿ ಬೊಕ್ಕ ಎಂಕ್ ಫ್ಲ್ಯಾಶ್ ಆಪುನಿ ಇತ್ತೇನು ಬನ್ನಾಗ ಬೇಕರಿಗೆ ಮತ್ತು ಪೋದ್ ಬತ್ತೀನಿ ಒಂದು ಪಿಜ್ಜಾ ಪಂಡ ಬೇಕರಿಡ್ ಮಂತಿಪ್ಪೆರ್ತ ಪಿಜ್ಜಾ ಅವು ಬೊಕ್ಕ ದಿಲ್ ಖುಷ್ ಮತ್ತು ತಿಕ್ಕೊಂಡತ ಗೊತ್ತು ನನಗೆ ತಿಂತಾರ ಅವು ಮತ್ತು ಕೊನದು ಬತ್ತೀನಿ ಅಪ್ಪಗೆ ಇಂಕ ಅವಳು ವೀಡಿಯೋ ಮನ್ಪೇರ್ನೆ ನೆನಪಾಯಿಜಿ ಬೊಕ್ಕ ದೇವರಿಗೆ ಪೂ ಮತ್ತು ಕೊನದು ಬತ್ತೀನಿ ನಾನು ಅವು ನೆನಪೇ ಆಯ್ಜಿ 5 ಬೊಕ್ಕ ಹಿಂಗೆ ದೊತ್ತೊಂದು ಆಯ್ಕೆ ಹಾಪುನಿ ವೀಡಿಯೋ ಮಂತದುಲ್ಲ ಅಂತ ಹಾಪುಂಡು ಅಂಚ ಮಸ್ತ್ ಗಡ ಅವಿತ್ತೆ ಎಂಕ್ ನನ್ನೊಂದು ಅಭ್ಯಾಸ ಆವಡು ವೀಡಿಯೋಸ್ ಮಂತದು ಬೊಕ್ಕ ಓಡಾಡ್ಲ ಪೋಂಡಲ್ಲ ಎಂಕೆ ಎಡ್ಡೆ ಹಾಪು ಜಾತಿ ವೀಡಿಯೋಸ್ ಮಂತ್ಪೇರ ಅವು ನನ್ನೊಂತೆ ಒಂದು ಎಂಚಿನ ಅಭ್ಯಾಸ ಆವಡು ವೀಡಿಯೋ ಮಂತದ್ದು ಪೋಯ್ನಲ್ಪ ಮತ ಹಾಯ್ ಹಲೋ ಗೈಸ್ ಮತ್ತು ಪನರ ಎಂಕ್ ನಾಚಿಗೆ ಹಾಪುಂಡು ಅವು ಚೂರು ಅಭ್ಯಾಸ ಆವಡು ಅಂಚ ಮಾತಕ್ಕೆ ಏನೊಂದುಲ್ಲೇರಿ ಎಂಕ್ ವಾಟ್ಸಪ್ಡ್ ಮತ್ತು ಮೆಸೇಜ್ ಮಂತದ್ದು 1K ಆ್ಯಂಡ್ ಸೆಲೆಬ್ರೇಷನ್ ಏಪ ಪಾರ್ಟಿ ಅಂಚ ಇಂಚ ಅಂದ್ ಪಾರ್ಟಿದಾದ ಸೆಲೆಬ್ರೇಷನ್ ಎಂಚಿನ ಎಂಕ್ 1K ಐನೇಕೆ ಯಾನೇ ಸೆಲೆಬ್ರೇಷನ್ ಮಂತ್ಪರ ಆಪುಂಡ ಇಲ್ಲಡ್ ಏರಣ್ಲ ಸೆಲೆಬ್ರೇಟ್ ಮಂತನ ನತ್ತು ಫ್ರೆಂಡ್ಸ್ ಏರಣ್ಲ ಸೆಲೆಬ್ರೇಟ್ ಮಂತನ ಮನ್ಪೊಲಿ ಒಂದು ಯಾನ್ ಎಂಕ್ 1K ಐನೇಕೆ ಯಾನೇ ಇವರು ಏರ ಮೆಸೇಜ್ಲ ಒಂದು ಕಮೆಂಟ್ ಮಂತಿತ್ತೀರಿ ಕೇಕ್ ಆವೋಡು ಒಂದು ಎಂಚಿನ ಸಮಥಿಂಗ್ ಅಂಚ ಕೇಕ್ಗೆ ಎನ್ನ ಬರ್ತ್ಡೇಗೆ ಯಾನೇ ಕೇಕ್ ಕೊನದ್ದು ಕಟ್ ಮನ್ಪರ ಆಪುಣ ಅಂಚನೆ ಇದು 1K ಐನೇಕ್ ಏರಾಂಡಲ ಮನಸ್ಸು ತೋಜಿದಾಕ್ಲು ಮಿನಿ ಕೇಕ್ ಕೊನತ್ತದು ಕಟ್ ಮನ್ಪರ ಪಂಡ ಮನ್ಪೊಲಿ ಚಿನ್ನದಾಗಿ ಎಂಕದಲ್ಲ ಸೆಲೆಬ್ರೇಷನ್ ಮನ್ಪೊಡು ಮತ್ತು ಇಷ್ಟಲ್ಲ ಅಂಚದಲ್ಲಿ ಇಜ್ಜಿ ಸೆಲೆಬ್ರೇಷನ್ ಮನ್ಪೊಡುಂದೆ ಮತ್ತು ದಾಲೆಜ್ಜಿ ಒಂಜಿ ಖುಷಿನ ಒಂಜಿ ಶೇರ್ ಮಂತೀನಿ ನಿಕಲ್ ದಾತೆ ಹೆಂಕ ನಿಕಲ್ನ ಮಸ್ತ್ ಸಪೋರ್ಟ್ ಇತ್ತನ ಯಾರು ಮಸ್ತ್ ನನ್ನ ಸಪೋರ್ಟ್ ಇತ್ತನ ಯಾರು ಅದೇ ಅಂಚ ಎನ್ನ ಭಾಷಣ ಆಂಡು ಇಡೆಗೆ ಎಂಡಾಂಡು ನಿಕ್ಲೆಗ್ ಕೇಂದು ಬೊಡಿವೆ ನಾನು ಪಾತೇರ್ನ ಇಂಚ ಒಡ್ತಿ ಪುನಃ ಇಂಚ ಕ್ಯಾಮ್ರಾದ ಎದುರು ಪಾತೇರಂಡ ಇತ್ತೆ ಅಭ್ಯಾಸ ಆತನು ಫಸ್ಟ್ದ ಎನ್ನ ಒಂಜಿ ವ್ಲಾಗ್ ಉಂಡು ತುಲೆ ಮೈ ಫಸ್ಟ್ ಎವರ್ ವ್ಲಾಗ್ ಅಂತ ಪಾರ್ದೆ ಫಸ್ಟ್ದ ಎನ್ನ ವೀಡಿಯೋ ವ್ಲಾಗ್ ಮಂತ್ ಪಾರ್ದಿನ ಐಟ್ ತುಲೆ ಅನ್ ಪಾತೇರ್ನ ಸ್ಟೈಲ್ ಇಂಚೆತ್ತದೆ ನರ್ವಸ್ ಮಸ್ತ್ ನರ್ವಸ್ ಆತೆ ಇತ್ತೆ ಎಂಕ್ ಅಭ್ಯಾಸ ಅನ್ ಪಾತೇರ್ದು ಅಂಚ ಒಂಜಿ ಲೆಕ್ಕಡೆ ಎಡ್ಡೆ ಒಂದು ಯೂಟ್ಯೂಬ್ ಚಾನಲ್ ಮಂತದ ಏರ್ ಮತ್ತು ವ್ಲಾಗ್ ಮನ್ಪರ್ ಅಕ್ಲೆಗೆ ಎಡ್ಡೆ ಒಂಜಿ ಲೆಕ್ಕಡೆ ನಿಜವಾದ ಇತ್ತೆ ಎಂಕಲ ಫಸ್ಟ್ ಮತ್ತು ಆತ ಧೈರ್ಯ ಜಾಂಡ್ ಪಾತೆರ್ರೆ ಮತ್ತು ಇತ್ತೇನು ಚೂರು ಪಾತೆರ್ನ ಇಟ್ಟು ಮತ್ತು ಚೂರು ಹುಷಾರತ್ತೆ ಅಂಚ ನಾನು ಪಂತೆ ನಿಕ್ಲೆಗೆ ಅಪ್ಪ ಒಂಜಿ ವೀಡಿಯೋ ನಾನು ಓಡಲ್ಲ ಔಟ್ಸೈಡ್ ಪೋಂಡ ಪಾತೆರುನಿ ಕಮ್ಮಿ ಮತ್ತು ಇತ್ತೆ ಅಂಚಿಜ್ಜಿ ಚೂರು ಚೇಂಜ್ ಆವೊಂದುಲ್ಲೆ ಪೋಯ್ನಲ್ಪಲ್ಲ ಮತ್ತು ಚೂರು ಪಾತೆರುವೆ ಅಂಚ ಮಾತ ಚೇಂಜಸ್ ಉಂಡಿತ್ತೆ ಚೂರು ಅಂಚ ಯೂಟ್ಯೂಬ್ದ ಒಂಜಿ ಹೆಲ್ಪ್ ಆಂಡೆ ಇಂಕ್ ಇಜಿನ ಮಾತ ಪನೊಂದಿತ್ತೀರಲ್ಲೇ ಗತ್ತಲ್ ಪಾತೆರು ಜಲ ಅಂಚ ಇಂಚ ಅಂದ್ ಅವು ಗತ್ತತ್ತವ ಇಂಕ್ ಅಭ್ಯಾಸ ನಿತ್ತೀನಿ ಅಂಚನೆ ಇತ್ತೆ ಚೂರು ಚೇಂಜ್ ಆತನು ನಾನು ಚಾಪಾರು ಬಡ ಅಮ್ಮ ಆಡ ಪಂದ್ ಬರ್ತೀನಿ ನಾನು ವೀಡಿಯೋ ಮಾಡ್ಬೇರಂಡು ಚೂರು ಪೋದ್ ಬರ್ಪೇನ್ ಅಂಚ ನಾನು ಪೋದು ಚಾಪಾರ್ದು ಚೂರು ಕುಲೋನೋಡು ಏಪಲದಲ್ಲ ಕನಿ ಬೊಕ್ಕ ಇನ್ನು ಆಂಡ ಟೊಮೆಟೊ ಸಾರು ಮನ್ಪೇರುಂಡು ಮೆಗ್ದಿಗೆ ಯಾನ್ ಮಂತಿನ ಟೊಮೆಟೊ ಸಾರು ಪಂಡ ಮಸ್ತ್ ಇಷ್ಟ ಒಂಥರ ಪುಳಿಪ್ಪೆನೆ ಅದು ಮನ್ಪೇನು ಅಂಚ ಅಮ್ಮ ಆಂಡ ಚೂರು ಚಪ್ಪೆ ಆಪನಿಗೆ ಅಲೆಗ್
ಅದು ಎಂಕಿತ್ತೆ ಟೊಮೆಟೊ ಸಾರು ಮನ್ಪರುಂಡು ಇತ್ತೆ ವೆಜ್ ಆತ ಎಂಕ್ಲೆಗ್ ಅಂಚ ಟೊಮೆಟೊ ಸಾರು ಬೊಕ್ಕ ಒಂದು ಅಂಗಡಿಡು ಸೆಂಡಿಗೆ ತಿಕ್ಕೊಂಡತ್ತ ಆಯ್ನ ಎಣ್ಣೆಡು ಫ್ರೈ ಮಂತದ್ದು ಟೊಮೆಟೊ ಸಾರಲ್ಲಿ ಇತ್ತನ ಎಡ್ಡೆ ಹಾಕ್ಬಿಡು ಉನಿಯರೆ ಗಟ್ಟಿ ಒನಸು ಸೇರುಂಡು ಎಂಕಂತೂ ಸೇರುಂಡು ಅಲ್ಲೆಗ್ಲ ಇಷ್ಟ ಮೆಗ್ದಿಗ್ಲ ಅಂಚ ಮಂತಂಡ ಅಂಚನೆ ಮನ್ಪು ಬೊಕ್ಕ ದಾದ ಪಂಡ ಎಂಕ್ ರಂಜಿತಾ ಗೌಡ ತುಳು ಟಾಕ್ಸ್ ಉಲ್ಲೆರತ ವ್ಲಾಗರ್ ಯೂಟ್ಯೂಬರ್ ಎಂಕ್ ಕಮೆಂಟ್ ಮಂತಿತ್ತೇರೆ ಹಾರ್ಟ್ದ ಇಮೋಜಿ ಹಾರ್ಟ್ ಸೆಂಡ್ ಮಂತಿತ್ತೇರೆ ಎಂಕ್ ಮಸ್ತ್ ಖುಷಿ ಆಂಡ್ ಎಂಕ್ ಯಾನ್ ಎಕ್ಸ್ಪೆಕ್ಟೇ ಮಂತಿಜ್ಜಾಂಡ್ ಯಾನ್ ದುಂಬುರ್ದೆ ಸಬ್ಸ್ಕ್ರೈಬ್ ಮಂತದೆ ಯಾರನ್ನ ಚಾನಲ್ ಫಾಲೋ ಮಂತೊಂದುಲ್ಲ ಯಾರನ್ನ ವೀಡಿಯೋಸ್ನು ಮಾತ ಇತ್ತೆ ಚೂರು ಬೇಲೆ ಮಂತೊಂದು ಯಾನ್ಲ ಯೂಟ್ಯೂಬ್ ಮನ್ಪೆರೆ ಸ್ಟಾರ್ಟ್ ಮಂತಿನಿರ್ದು ಬೊಕ್ಕ ಚೂರು ವೀಡಿಯೋಸ್ ತುಯ್ಯರೆ ಚೂರು ಆವೊಂದಿಜ್ಜಿ ಟೈಮ್ ತಿಕ್ಕೊಂದಿಜ್ಜಿ ಆತೆ ಬೊಕ್ಕ ದುಂಬುರ್ದಿನ ಚಾನಲ್ ಫಾಲೋ ಮಂತೊಂದುಲ್ಲಾರಿನ ಬೊಕ್ಕ ಎಂಕ್ ಮಸ್ತ್ ಖುಷಿ ಆಂಡ್ ಯಾನ್ ಎಕ್ಸ್ಪೆಕ್ಟ್ ಪಂಡ ಚೂರ್ಲ ಎಕ್ಸ್ಪೆಕ್ಟ್ ಮಂತಿಜ್ಜಾಂಡ್ ಎಂಕ್ ಕಮೆಂಟ್ ಮನ್ಪೇರಿಂದು ಅವಲ ಹಾರ್ಟ್ ಕಡಪದೀರ್ ಮಸ್ತ್ ಖುಷಿ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ರಂಜಿತಾ ಗೌಡ ಎಂಕ್ ಮಸ್ತ್ ಖುಷಿ ಆ್ಯಂಡ್ ಇಂಚ ಪಂಡ ಮಲ್ಲ ಯೂಟ್ಯೂಬರ್ ತುಳುಟು ಪನೋಡಾಂಡ ಮಸ್ತ್ ಸಬ್ಸ್ಕ್ರೈಬರ್ಸ್ ಉಲ್ಲೆರರೆಗ್ ಮಲ್ಲ ಯೂಟ್ಯೂಬರ್ ಒಂಜಿ ಈತಿ ತಿಳಿಯ ಯೂಟ್ಯೂಬರ್ ನಕ್ಲೆಗ್ ಮತ್ತು ಇಂಚ ಕಮೆಂಟ್ ಮನ್ಪನಾಗ ಮಸ್ತ್ ಖುಷಿ ಆಪುಂಡು ಅಂಚ ಮಸ್ತ್ ಖುಷಿ ಆಯ್ತು ಇನಿಯಂತೂ ಹ್ಯಾಪಿ ಡೇ ಜನವರಿ ಫುಲ್ ಈ ಸತಿ ಫುಲ್ ನ್ಯೂ ಇಯರ್ ಸ್ಟಾರ್ಟಿಂಗ್ ಡೇ ಹ್ಯಾಪಿ ಫುಲ್ ಹ್ಯಾಪಿ ಈ ವರ್ಷ ಫುಲ್ ಇಂಚನೆ ಇಪ್ಪಡಂತ ಏನೊಂದಿಲ್ಲ ಈ ವರ್ಷ ಅಂದತ್ತು ನನ್ನ ನೆಕ್ಸ್ಟ್ ಲೈಕ್ ಹ್ಯಾಪಿ ಇಪ್ಪಡೇನ ಲೈಫ್ ಇಡೋದು ನನಗೆ ಏನೊಂದಿಲ್ಲ ದೇವೇರಡ ಆತೆ ಬೊಕ್ಕದ ಪೋಯಿ ನಮ್ಮ ಚಾಪರ್ಕನ ನಾನು ಬೊಕ್ಕ ತಿಕ್ವೆ ಹಾತ್ನೇಟ ಟಾಟಾ ಬಾಯ್ ಬಾಯ್. A few moments later. ಗೈಸ್ ಒಂದು ಚಿಕ್ಕು ಜ್ಯೂಸ್ಲ ಒಂದೊಂದು 10 ರೂಪಾಯಿದ ಕೇಕ್ಲ ಎಂಕ್ ಚಿಕ್ಕು ಜ್ಯೂಸ್ ಪಂಡ ಮಸ್ತ್ ಇಷ್ಟ ಏರೇ ಪುರ ಇಷ್ಟ ಅನ್ಪನ್ಲೆ ಬಿಲ್ಲ ಓ ಬಿಲ್ಲು ಐಕ್ ಪುದರ್ಲೆ ಪೋಡಿ ಜಿನ ಗೊತ್ತಾಪ್ ಜೇಕ್ ಬಿಲ್ಲು ಒಂದು ನೋಡು ಬೊಕ್ಕ ಅಭ್ಯಾಸ ಐಕ್ ಎಂಚಿನ ಲೆಪ್ಪನಿ ಬಿರಂಜಿ ಕರಿಯದೆ ಈಗ ಅವು ಬೋಲ್ದಿಜ್ಜ ಬಿಲ್ಲು ಓಯ್ ಅವು ಬೋಡು ಅವು ಪಾಪ ತೂಲಿ ఉంతులి ఇంచ కుళ్ళుని ఎదక్కపోదు కుదరను ಸುನೀತಾ ಬ್ಲಾಗ್ ನಾನು ಇಡೆಗೆ ಎಂಡ್ ಮಂತಂದುಲ್ಲ ಇನ್ನು ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್.